ಏರ್ಪೋರ್ಟ್ ಬಂದು ಟೈಮು 12:53 ಆತೇನಾ ಬಡ ಜಿಂಕ್ ಪ್ಲ್ಯಾನ್ ಸಕ್ಸಸ್ ಆಗ್ತದೆ ಗೊತ್ತಾ ಇನ್ನೊಂದು ಚೂರು ಹೆಂಗೆ ಬಂಗ ಮಾಡ್ರೆ ಹೆಂಗೆ ಉದರ್ವರಿ ಅನ್ನೆಲ್ಲ ನೆನಪಿಜ್ಜಿ ನೀವು ಹೊರ್ತಿದ್ದಕ್ಕಿದ್ದೀರ ರಕ್ಷಾ ಪಂಡ ಸೊ ಆರೆನ್ನ ಲಾಕ್ಸ್ ಮತ್ತು ತೊಗೊಂಡಿಪ್ಪುವರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಅರೆ ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚುಲ್ಲರ್ ಮಾತಿರ್ಲ ಸೌಖ್ಯ ನಾನಂತೂ ಮಸ್ತ್ ಸೌಖ್ಯವಲ್ಲ ಮಸ್ತ್ ಜನ ಪಡೋನಿಪ್ಪುವರು ಲಾಕ್ಸ್ ಮತ್ತು ಮಲ್ಪಲೆ ಜಾಸ್ತಿ ಅದು ಡೈಲಿ ಲಾಕ್ಸ್ ಮಲ್ಪಲೆ ಅಂಚನೆ ಶಾಪ್ಡ್ ಮತ್ತು ಲಾಗ್ ಮಲ್ಪಲೆ ಪಂದು ಶಾಪ್ಡ್ ಮತ್ತು ಇನ್ನು ಲಾಗ್ ಮಲ್ಪನ್ ಪಂದು ಹಿಂಗೆ ಗೊತ್ತಾಪುಜಿ ಸೊ ಕಂಟಿನ್ಯೂಸ್ ಲಾಗ್ ಮಲ್ಪಲೆ ಇನ್ನು ಲಾಗ್ ಮಿಸ್ ಮಲ್ಪುವೆ ಪೂರ ಪಡೋಂದಿಪ್ಪುವರು ಮುಲ್ಪ ಸೌಂಡೇ ಜಾಸ್ತಿ ಉಂಡು ಆ ಪಾತ್ರೆನಕ್ಕೆ ಏನುಂಡ ಇಜ್ಜ ನಿಂಗೆ ಗೊತ್ತುಜ್ಜಿ ನಮ್ಮ ಮೈಕ್ ಆರ್ಡ್ರ್ ಮಲ್ದೆ ತೂಕ ಬೇಗ ಬರು ಸೊ ಅಂಚದಿಪ್ಪನಾಗ ಹೆಂಗೆ ಜೋರು ಪಾತ್ರೆ ಕಲ್ಕೆರೆ ಹಾಕುಜಿ ಮುಲ್ಪ ಪಂಡ ಅಂಚೆ ಪೋಂದಿಪ್ಪು ಬೇರತ್ತ ಬೊಕ್ಕದಾದೇನು ಬೇರೆ ಅನ್ನು ಒತ್ತಿ ಪಾತ್ರೆ ಒಂದಿಪ್ಪನ ತೋದು ಮರಲೇನು ಬೇರೆ ಸೊ ಇಲ್ಲಿ ಒಂಚೂರು ಎತ್ತಿಚ್ಚೇರ ಕಸ್ಟಮರ್ ಬರ ಅಂಚೆ ಪೋಂದಿಪ್ಪು ರೀ ಒಂಥರ ಮುಖ ಪಾತ್ರೆಗೆ ಸರಿ ಹಾಕುಜಿ ಇನ್ನು ಚೂರು ಸರ್ನಗಳು ಬಿರೇ ಹೋಗ್ತೇವೆ ಅಂಚದು ಲಾಗ್ ಮಲ್ಪಕ ಪನ್ನಾಂಡ್ ಸೊ ಬೇಲೆಲ್ಲ ಹಾಕೊಂಡು ಲಾಗ್ ಹಾಕೊಂಡು ಅಂಚದು ಏನು ಫ್ಯಾನ್ ಫಿಟ್ ಮಲ್ಪರ ಕಲಿತೆ ಅಂಚ ನಿಗಳಾಟಕ್ಕೆ ಶೇರ್ ಮಲ್ಪರ ಪನ್ ಒಂದೊಂಜಿ ಫ್ಯಾನ್ ಅಯ್ಯೋ ತಿರ್ತು ಬೋರುಂಡಲ್ಪ ಒಂದು ನಿಮಿಷ ನೆಕ್ಸ್ಟ್ ಇತ್ತೆ ಫ್ಯಾನ್ ಫಿಟ್ ಮಲ್ಪರ ಕಲಿತೆ ಅವೇನಿ ನಿಗಳಾಟಕ್ಕೆ ಶೇರ್ ಮಲ್ಪದ ಪನ್ ಸೊ ಪೂರ ಫ್ಯಾನ್ ಫಿಟ್ ಮಲ್ಪರ ಗೊತ್ತು ಕೆಲವೊಂಜಿ ಗೊತ್ತುಂಡು ಮರ ನಿಗ್ಲೆಗ್ಲ ಕಲ್ಪಾವೆ ಫಸ್ಟ್ಗೆ ಒಂದುಂಡಾತ ಪಿರದ ನೀನು ಫಸ್ಟ್ ಫುಲ್ ಅವಡು ಒಂದು ಚಡಿ ಬರ್ಕೊಂಡು ನೀನು ಇಂಚ ಲೂಸ್ ಇಟ್ಕೊಂಡವು ಅವೇನು ಒಂದು ಮೂರು ಪಿರಾಡಿಕ್ಕೊಂಡು ಅವೇನು ದೆತ್ತದು ಉನ್ನೇನು ತಿಕ್ಕವಡು ಉನ್ನೇನು ತಿಕ್ಕಾದಾಗ ಕೂಡ ಉನ್ನೇನು ಫಿಕ್ಸ್ ಮಾಡ್ಕೊಡಿ ಇಂಚ ಐಡ್ ಬೊಕ್ಕ ಉನ್ನೇನು ಪಾಡು ಅದೇನು ಒಂಚೂರು ಭಂಗ ಉಂಡು ಇಂಚ ತಿಕ್ಕವಡು ಮೂಲು ಪೂರ ಬಸ್ ತಗೊಳ್ಳು ಹೋಯಿನಗಳು ಬತ್ನಗಳು ಏನೇ ತಿಕ್ತೇನೆ ಸೊ ಇತ್ತು ಉಂದಾಂಡ್ ಪಾಡ್ದು ಉಂದಾಯಿ ಬೊಕ್ಕ ಈ ಕ್ಯಾಪ್ ಉಂಡತ್ತ ಈ ಕ್ಯಾಪನ್ನು ನೆಕ್ ಪಾಡು ಕ್ಯಾಪನ್ನು ಪಾಡ್ದು ಟೈಟ್ ಮಲ್ಪೋದು ಒಳ್ಳೆ ಲಾಕ್ ಅಂಡ್ ಸ್ವಿಚ್ ಪಾಡಂದು ತಿರ್ಗುನು ಲಾಯ್ಕದ ಗಾಳಿದ ಹಿಂದಕ್ಕೆ ರಭಸಕ್ಕೆ ತಿರ್ಗುನು ನೆಕ್ಸ್ಟ್ ಏನು ಮಂತೋಜು ಉಂದಾಯಿ ಬೊಕ್ಕ ಒಂದೇನು ಪಾಡು ಫೈನಲ್ ಲಾಸ್ಟ್ಗೆ ಒಂದು ಪಾಡ್ರೆ ತೋಚು ನನಗೆ ಲಾಸ್ಟ್ಗೆ ಒಂದು ಪಾಡ್ರೆ ಒಂದು ಪಾಡ್ದು ಸ್ಕ್ರೂ ಟೈಟ್ ಮಾಡ್ತಾರೆ ಒಂಚೂರು ಹೆಂಗೆ ಬಂಗ ಮಾಡ್ರೆ ಪೊಣ್ಣುಲು ಪೂರೆಲ್ಲ ಕಲ್ಪೋದು ಖಾಲಿ ಆಣುಲಿ ಮಲ್ಪೊಡುಂದಲ್ಲ ಇಜ್ಜಿ ಪೊಣ್ಣುಲ್ಲ ಪೂರ ಕಲ್ಪೋದು ಪೊಣ್ಣುಲಿಲ್ಲ ಪೂರ ಗೊತ್ತು ನಿಂದೋದು ಬಾಲ ಗೊತ್ತಿತ್ತು ಫಿಟ್ಟಿಂಗ್ ಮಾದ ಖಾಲಿ ಆಣುಲೇ ಮಲ್ಪೊಡೋದು ಉಂಡ ಇಜ್ಜ ಪೊಣ್ಣುಲ್ಲ ಮಲ್ಪ ಯಾನಿರೇ ಬತ್ತಿ ಪೊಕ್ಕ ಸುಮಾರು ಕಲ್ತ ಯಾನ್ ಮುಲ್ತು ಬಿಡ್ದು ಪೋಯಿ ಬೊಕ್ಕಲ್ಲ ನಿಂಗೆ ಹೆಲ್ಪ್ ಹಾಕೋಲ್ಲಪ್ಪ
ಇಲ್ಲದ ಮಲ್ತೊಂಡ್ರೆ ಕಾಪುಡತ ಚೋರಿತ್ತ ಮೂಲು ಟೈಟ್ ಮಲ್ಕೊಡು ಟೈಟ್ ಮಲ್ತಂಡ ಫೈನಲಿ ಅದು ಮೆಕಾಯ್ ಕಂಪೆನಿದ ಟೇಬಲ್ ಫೈನ್ ರೆಡಿ ನೆಕ್ಸ್ಟ್ ಸ್ಕ್ರೂ ಡ್ರೈವರ್ ಟೆಸ್ಟರ್ಡು ತಿರ್ಗಲ್ಲ ಏತ್ ಈಸಿ ಅತ್ತ ಒಕ್ಕಡೆ ನಮ್ಮ ಪುಣ್ಣಲು ಪೂರೈಕ್ಲ ಆಣುಲೇನು ಡಿಪೆಂಡ್ ಅಪ್ಪ ಎಂದಾಯ ಬ್ಲ್ಯಾಕ್ ಬರೋದಿಲ್ಲ ಗೊತ್ತಾಗ ನಾಳೆ ಕಪ್ಪುಗೆ ನೋಡಿ ಹಾಂ ಇಪ್ಪಡೆ ಪುಣ್ಣಲು ಪೂರೈಕ್ಲ ಆಣುಲೇನು ಡಿಪೆಂಡ್ ಬಲ್ಲಿ ಅತ್ತ ಪುಣ್ಣುಲಿಗೆ ಆಗಲ್ಲನೇ ಬೇಲೆ ಮಲ್ತೊಂಡ್ರೆ ಹೆಲ್ಪ್ ಅಪ್ಪ ಯಾಮುಲು ಟೈಟ್ ಮಲ್ತೊಂದಿಜ್ಜಿ ಲೂಸೇ ಮಲ್ತೊಂದಿಲ್ಲ ಕಾರ್ಮ ನಿಗಲಡ ಪಾತೆರ ಲೂಸ್ ಮಲ್ತೊಂದಿಲ್ಲ ತಿರ್ಗನ ನಿಂತ ಬಂದ ಈ ಬೇಡ ಹೆಂಗೊಂದು ಸರ್ ಬೇಳೆ ಬಂದು ಕೂತೆ ಮಧ್ಯಾಹ್ನ ಬೊಕ್ಕ ನಸಾಯಿ ಬೊಕ್ಕ ಮಲ್ಪು ಒಂದು ನಿಕ ಸಾಧ್ಯ ಅಂಡ ಮಲ್ಪು ಒಂದು ಕಂಡೆ ಯಾರು ಮಲ್ತು ದೀಪು ಬೊಕ್ಕದಾದ ಪಂಡ ಮಧ್ಯಾಹ್ನ ಐಬೇಕು ಅಂತ ಉದಸ್ಸಿನ ಸ್ಟಾರ್ಟ್ ಆಗ ಐಕಿತ್ತೇನು ಅಂತ ಮಲ್ತಲ್ಲ ಪ್ರಗಳಿತ್ತು ಫೈನಲಿ ಲೂಸ್ ಮಲ್ಪನ ಇಟ್ಟು ಸಕ್ಸಸ್ ಆಗೋದಿಲ್ಲ ಟೈಟ್ ಒಂಚಿಂದೇ ಗೊತ್ತಾಗ ಮೋಸ್ಟ್ಲಿ ಇಂಚಿ ಹಾಲು ಎಲ್ಲೆಂಜಿ ಹಿರಡ್ಕ ಜಾತ್ರೆಗೆ ಮಾತಿರಲ್ಲ ಬಲಿ ಎಲ್ಲ ಬರ್ಪೆ ಮತ್ತು ಬೊಕ್ಕ ಯಾನು ಖಾಲಿ ಫಿಟ್ಟಿಂಗ್ ಲಾಗ್ ಮಲ್ತದ ಬೊಕ್ಕ ನಿಗ್ಲಿಗೆ ಲಾಗ್ ಮಲ್ತೀನಿ ನಾನು ಇಷ್ಟ ಇಜಿನ್ನಂಡ ಬಂಗಡ್ ಲಾಗ್ ಮಲ್ತೊಂದಿಲ್ಲ ಟೈಮಿಂಗ್ ಚಿನ್ನಂಡಲ್ಲ ಅಂಗಡಿದ ಪ್ಲೀಸ್ ಸಪೋರ್ಟ್ ಮಾಡ್ಬೋದು ಬೋರ ಒಂದು ಇಚ್ಚಾತ ಎನ್ನ ಲಾಗ್ ನಿಗ್ಲಿಗೆ ಸೊ ನಿಗಲು ಮಸ್ತ್ ಜನ ಪಾಪ ಮಸ್ತ್ ಜನ ರಿಕ್ವೆಸ್ಟ್ ಮಾಡ್ಬೇಕು ಎಂಕೊಂಜಿ ಏತು ಬೈಲೋಡು ಏತು ಜನ ಸಿಕ್ಕುವೇರು ಪಂಡ ಲೆಕ್ಕನೆ ಜಾತಿ ಜನ ಸಿಕ್ಕುವೆ ಪ್ಲೀಸ್ ಲಾಗ್ ಮಲ್ಪಲೆ ದಯ ಲಾಗ್ ಮಂದಿಂಜರ್ದೆ ಯಾನೈಕೆ ಟ್ರಿಪ್ಪುದ ಪ್ಲ್ಯಾನ್ ಮಲ್ತೆ ಲಾಗ್ ಅಂಡ ಪುಣತ 2 ದಿನದಂದು ಈಗ ಟ್ರಿಪ್ ಆಯ್ಬೋಕ ನಿಗಲೆ ಕೂಡ ಬೋರ್ ಆಪ್ ಅದಕ್ಕೋಸ್ಕರ ಲಾಗ್ ಮಲ್ಪಗ ಅಂದು ಎಣ್ಣೆ ಫೈನಲಿ ನಮ್ಮನ ಫ್ಯಾನ್ ರೆಡಿ ಆಂಡ್ ಚೆಕ್ ಮಲ್ಪೋಡು ಫಿಟ್ ಮಲ್ತು ತೂಕ ಏಕಾಗ್ತದೆ ಚೆಕ್ ಮಲ್ಪುಗ ಹಾಕಿನ ಮುಲ್ಪ ಮಾತೆಲ್ಲ ಇನ್ನೊಂದಿಲ್ಲೇರ ಯಾನ್ ಮಾತ್ರ ಏತ್ ಕೊಡ್ತಾನೆ ಟೈಮು 12:53 ಆಚೆನಾ ಬಡ ಜಿಂಕ ಫ್ಯಾನ್ ಸಕ್ಸಸ್ ಆಗ್ತದೆ ಗೊತ್ತಾ ಒಂದು ಸರಿ ಫ್ಯಾನ್ ಕರೆಕ್ಟ್ ಫಿಟ್ ಮಾಡಿ ಬೊಕ್ಕೊಂದು ಸರಿ ಇದಾಗ ಮಿಸ್ಟೇಕ್ ಆಗ್ತದೆ Yeah, this is successfully on. ಎಂಕು ಸುಮಾರು ಜನ ಬತ್ತದ ಮುಲ್ಪ ಬೈಲೊರಡ್ರ ಪಾತೆರೊಂದುಲ್ಲಾರ ಎಂಕು ಉದರ್ವರಿ ಅನ್ನೆಲ್ಲ ನೆನಪಿಜ್ಜಿ ನೀವು ತಿಕ್ಕದಿತ್ತೇರ ರಕ್ಷಾ ಪಂಡ ಸೊ ಆರೆನ್ನ ಲಾಕ್ಸ್ ಮತ್ತು ತೊಗೊಂಡಿಪ್ಪುವರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಅರೆಗೆ ಮಕ್ಕಳ ಮಸ್ತ್ ಜನ ಬತ್ತದ ಅಂಗಡಿದಲ್ಲಿ ಪಾತಿರ್ದಾರೆ ಮಾತ್ರ ಎಂಕು ಒರಿಯನ್ನೆಲ್ಲ ಕುದರ್ ನೆನಪಿಜ್ಜಿ ಸೋ ಸಾರಿ ದಾಪಣ್ಣ ಎಂಕು ಸುಮಾರು ಜನ ಬರ್ಪಿರತ್ತ ಏನು ಲಾಗ್ ಪನ್ನೋಡು ಪಾಪ ಅದೆಲ್ಲ ಪುದಾರನ್ನು ಪಂದು ಅದನ್ನು ಪ್ರತಿ ಓರಿಯನ ಏರ್ ಮತ್ತೆ ಲಾಗ್ ತುಪ್ಪಿರನ್ ಪಂದು ಮೂಲ ಬರ್ಪಿರತ್ತ
ಆಗಲ ಪ್ರತಿಯೊರು ಏನಲ್ಲ ಪುದರ್ಕೆ ಎಂದಿಪ್ಪೆ ನಿಗಲ ಪುದರ್ದಾದೆ ಎಂದ ಆದಕ್ಕೆ ಎಂದಿಜಿಂಡಲ್ಲ ಇದನ್ನ ಲಾಕ್ ತು ಪೆನ್ ಪನ್ನಾಗ ಯಾನ್ ಫಸ್ಟ್ಗೆ ಏನಾಗಲ್ಲ ಪುದರ್ಕೆ ಎಂದೇನೆ ಅಂಚದು ಪನ್ನೋಡು ಪಂದೇನು ಎಂಕ್ ಟೈಮೇ ಸಿಕ್ಕುಜಿ ಲಾಕ್ ಮಲ್ಪರೆ ಟೈಮ್ ಸಿಕ್ಕುನಾಗ ಆಗಲ್ಲ ಪುದರ್ ಎಂಕ್ ಮದದಿಪ್ಪು ಎಂಕ್ 2-3 ಅಂತ ನೆನಪುಂಡು ರಕ್ಷ ಸ್ವಾತಿ ಬೊಕ್ಕೊಂಜಿ ವೈಷ್ಣವಿ ಪನ್ಪುನ ಮೊನ್ನೆ ರಥೋತ್ಸವ ನಂಗೆ ಸಿಕ್ಕದಿತ್ತೇರ ಎಂಕಲ್ಲ ಕ್ಯಾಸ್ಟ್ದಾರ ಸೊ ಈತ ಜಂತ ನೆನಪುಂಡು ಬೊಕ್ಕ ಏರ್ನಾಲ ಹಿಂಗೆ ನೆನಪಿಚ್ಚಿ ಪಂಡ ಹಿಂಗೆ ಕುದರ್ ಪೂರ ನೆನಪಿಜ್ಜಾತೆ ಮದತ್ತದಾತೆ ನಿಗಲ ನೆನಪುಂಡು ಕುದರ್ ಮಾತ್ರ ಮದತ್ತದವ ನೆಕ್ಸ್ಟ್ ಬರ್ನಾಗ ನಿಗಲಿನ ಪೂರ ಗೊತ್ತಾ ಬರ್ತವೆ ಬೇಜಾರು ಮಾಡ್ಕೊಡು ಚೇರ್ಲ ಕುದರ್ ಕನ್ಪಿಜಿಂದ ಬೇರೆ ಗಂಡಲ ಇನ್ಸ್ಟಾಗ್ರಾಮಡ್ ತೋಡಿತ್ತನ ಪೋದು ಯೂಸ್ ಮಾಡ್ಕೊಳ್ಳಿ ಪಬ್ಲಿಕ್ ಟಾಕ್ದ ಬಗ್ಗೆ ಪಾತಿರೊಂದಿಲ್ಲ ಇನ್ಸ್ಟಾಗ್ರಾಮಡ್ ಸೊ ಪೋದು ಗೌತಮಿ ಕಾಮತ್ ಪಂಡ ಪಾಡ್ಲೆ ಯೂಸರ್ ನೇಮ್ ಬರ್ಕೊಂಡು ಐಟು ಸಪೋರ್ಟ್ ಮಾಡ್ಕೊಳ್ಳಿ ಅಂಚನೆ ಇಟ್ಲ ಫಾಲೋ ಮಾಡ್ತೀನಿ ಓಕೆನಾ ಮತ್ತೆ ಒಂದು ಕಂಪ್ಲೀಟ್ ಆ್ಯಂಡ್ ಸೊ ನೆಕ್ಸ್ಟ್ ಒಂದು ಗಿಫ್ಟ್ ಪ್ಯಾಕ್ ಮಲ್ಪೊರೆ ಗಿಫ್ಟ್ ಪ್ಯಾಕ್ ಬೊಕ್ಕ ಮಲ್ಪೊಗನ ಒಂದು ತೋಜು ವನಸ್ ಮಲ್ಪೊಗನ ಅಂತ ತೋಜು ಬಡ ತೂಕ 1 ಗಂಟೆ ಆತ ರಾತ್ರಿ ಚೂರು ಲೇಟ್ ಅದೇ ವನಸ್ ಮಲ್ಪೊಗ ಕಂಡು ಬೊಕ್ಕ ಬೈ ಆಜಿ ಗಂಟೆ ಮುಟ್ಟ ಅಲ್ಲೇ ಇಜ್ಜಿ ಬಡ ಅದಕ್ಕೋಸ್ಕರ ಒಂಚೂರು ಲೇಟ್ ಅದು ಅನಿಸ್ಬೇಕು ಹಾಂ ಅಂದೆ ಫ್ಯಾನ್ ಐಕೆ 4 ಸರ್ ಹಾಂ ಹಾವ ಚೆನ್ನಕ್ಲಿಗೆ ಅಕನ್ನು ಬೇಲೆ ಬಿಡ್ದು ಬೇತಕ್ಲಿ ಈನಾಗೆ ತೊಂಡೇರು ಆ ವೇಟಿಂಗ್ ಚೆನ್ನದು ಎಂಟಕ್ಕೆ ನಮ್ಮಲ್ಲಿ ಅವ್ರಿಗೆ ತೊಂಡೇರ ಈನಗೆ ತೊಂಡೇರು ಏತಕ್ಕೆ ತೊಂಡೇರು ಏತು ಪ್ರೈಸ್ ಕೂಡ ಮನುಷ್ಯರಿಗೆ ಏನಿಗೆ ತೊಂದರೆ ಹಾಕನೇ ಸಾಧ್ಯ ಉಂಡ ನಿಗಲಿಗೆ ತೊಂಡೆ ಬೇತಕ್ಕಳಿಗೆ ತೊಂಡೆ ಉಂಟ ನಂಜು ಮಾಡ್ತಾರೆ ಆತ ಓ ಇತ್ತೆ ಕಸ್ಟಮರ್ ಪೂರ ಮುಗಿಪದು ಬರ್ತೀನಿತ್ತೆ ದಯಪಂಡ ಯಾನು ಒಂದು ಪ್ಯಾಕ್ ಮಾಡ್ತವನಿಗೆ ನಾವು ಬರೀ ಡೀಲರ್ ಬರ್ತೀರ ಸೊ ಡೀಲರ್ ಬತ್ತಾಯಿ ಬೊಕ್ಕ ಕೊಡೋನ್ ಕಸ್ಟಮರ್ ಬರ್ತೀರ ಕೊಡೋನ್ ಕಸ್ಟಮರ್ ಬರ್ತೀವಿ ಕೊಡೋನ್ ಕಸ್ಟಮರ್ ಪುಸೋತೆ ಇಜ್ಜ ಅನ್ಮೋಳು ಅದಕ್ಕೋಸ್ಕರ ಇಂಕ ಲಾಗ್ನ ಕಂಟಿನ್ಯೂ ಮಾಡ್ತಾರೆ ಆಯ್ಜಿ ಅದಕ್ಕೆ ಇತ್ತೆ ಲಾಗ್ನ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಪ್ಯಾಕ್ದ ಪೂರ ಮುಗ್ಗಿಂಡು ಪ್ಯಾಕ್ ಮಾಡ್ತದ ಅಲ್ಪ ದೀತ ಪ್ಯಾಕಿಂಗ್ ಪೂರ ಮುಗ್ಗಿಂಡು ಸ್ವಲ್ಪ ದೀತ ಸೊ ಪ್ಯಾಕ್ ಪೂರ ಮುಗಿಪಾದು ಐದು ಸ್ಟಿಕ್ಕರ್ ಪೂರ ಅಂಟದು ದೀತ ಮತ್ತೆ ಲಾಗ್ ನಂಚು ಎಂಡ್ ಮಲ್ಪಕ ಬಂದ್ರೆ ಇಂಥ ಲಾಗ್ ಇಡ್ದಲ್ಲ ಇತ್ತೀಚಿ ಸ್ಪೆಷಲ್ ದಾಲ ಮಸ್ತ್ ಏನೋ ದಿಪ್ಪರುತ್ತೆ ಸಿಂಪಲ್ ಆದ ಮಲ್ಲೇಜಿ ಲಾಗ್ ಮಲ್ದ ಒಂದು ಪೋಲೆ ಡೈಲಿ ಅಪ್ಲೋಡ್ ಮಲ್ಪಲೆ ಇಂಕ್ಲೆಕ್ ತೋಡೊಂದು ಹಾಪುಡ ಅಂಚೆ ಬಂದ್ಪೇರ ಅದಕ್ಕೋಸ್ಕರ ವ್ಲಾಗ್ ಮಲ್ದಿನಿ ನಾನು ತುಳಸಿಕೆ ಪಂಡ ಮುಲ್ಪು ಪೂರ ಕಪ್ಪದು ಹೋತುಂಡು ಅದಕ್ಕೋಸ್ಕರ ಅಪ್ಲೋಡ್ ಪಂಡ ಲಾಗ್ ಮಲ್ತೊಂದಿಲ್ಲ ಏನು ಪಾತಿರೊಂದಿಲ್ಲ ಇಂಕೆ ಗೊತ್ತೊಂದು ಪಂಡ ಅವರ ಕಸ್ಟಮರ್ ಬಗ್ಗೆ ಓದ್ಬೇಕು ಫುಲ್ ಸಾಕಾಕೊಂಡು ಬಗ್ಗೆ ಏನೋ ಪಾತಿರೋಲ್ಲ ಇಂಕೆ ಗೊತ್ತಾಗ್ತದೆ ನೆಕ್ಸ್ಟ್ ಇತ್ತೆ ಈ ಲಾಗ್ ಎಂಡ್ ಮಲ್ಪಕ ಹಂಚಿ ಪಂದ ಲಾಗ್ನ ಸ್ಟಾರ್ಟ್ ಮಾಡ್ತೀನಿ ಸೊ ಈ ವ್ಲಾಗ್ ಏನಿಗೆ ಎಂಡ್ ಮಾಡ್ತಂದಿಲ್ಲ ನೆಕ್ಸ್ಟ್ ವ್ಲಾಗಲ್ಲಿ ಏನು ಸಿಕ್ಕುವ ಒಂಚಿತ್ತಿನ ವೀಡಿಯೋ ಬೋರ್ಡು ಪಂದು ಕಮೆಂಟ್ ಬಾಕ್ಸಲ್ಲಿ ಹೆಂಗೆ ಮಿಸ್ ಮಲ್ಪಂದ ಕಮೆಂಟ್ ಮಲ್ಪಲೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕೋ ಆ್ಯಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚ್